ನಾನು ಒಂಜಿನಿ ಪಿದಾಡೊಂದಲ್ಲ ಮಾಮುನಡೆ ಕರ್ಪೆ ಒಂದಿಲ್ಲ ಅವಳು ಆಟಿಗೆ ರಾಹುಲಿಗೆ ಆಗಿನಿ ಬಲಸಾರೆ ಅಂಚಾನು ಪಿದಾಡ್ದು ಒಂದಿಲ್ಲ ಅವು ಗುಡ್ಡೆದ ನಡುಟು ಕೊನೋದು ಪೂರ ಬಲಸುನು ಒಂದು ಎಲ್ಲಿ ಹೋಗಿ ಬರ್ಸಜ್ಜಿಂದ ನಾನು ವೀಡಿಯೋ ಪೂರ ಮಲ್ಪೆ ಮಲ್ಕದು ಹಾಡುವೆ ಯೂಟ್ಯೂಬ್ಗೂ ನೆಕ್ಕು ಗುಡ ಅಂದ ತೂಲೆ ಬರ್ತೀರ ಅವಕ್ಕೂ ನಮಗೆ ಕೋರಿ ಕೊರ್ನ ಭಾರಿ ಅಡ್ಡೆಗೆ ದಯಬಂಡ ನೆತ್ತೇರು ಆಯ್ನಾತ್ರ ಹುಲಿಗಾಗ ನೆತ್ತೇರು ಬುರುಡಿಗೆ ಭಾರಿ ಅಡ್ಡೆಗೆ ಎಂಕ್ಲೆಗೆ ನೆಟ್ಟರು ಅಡ್ಡು ತಿಕ್ಕಲು ಕಡ್ಪಾರು ಕೋರಿ ಒಂಜಿ ಮೆರ್ನ ಭಾವನ ಇಲ್ಲಾಡು ಮೊಕ್ಕೊಂಜಿ ನೆಟ್ಟೆನೆ ಮೆಗ್ದಿನ ಇಲ್ಲಾಡು ಒಂದು ನಾವು ಹುಲಿಗಾಗ ಅಂಚರ ಅಡ್ಡು ತಿಕ್ಕಿದ್ದು ಮುಲ್ಪ ಕಡ್ಪಾರುಂಡು ಮೊಕ್ಕೊಂಜಿ ಅಜ್ಜಿಲ್ಲ ಇತ್ತ ಪೋಂದಿಲ್ಲ ಅಲ್ಪದ ಪೂರ ವೀಡಿಯೋ ನಿಕ್ಲೆ ಪಾಡುವೆ ಬಾಯ್ ಆಮನಡೆ ಬತ್ತೆ ತೋಟ ಪೂರ ಉಂಟು ಮಾಮನವ್ರು ಮಸ್ತ್ ತೋಟ ಉಂಟು ಪಾರದ ಕೈ ಇರ್ತಲ್ಲಿ ಕೆಂಪು ಬಾರೆ ಕೋರಿದ ಗೂಡು ಮಿತ್ತುಡೊಂಜಿ ಕೋರಿ ಉಂಡು ತುಲೆ ಸಾನೆ ನಮ್ಮನ್ನ ಕುಟುಂಬದ ಬಾಕಿಲ್ದಿ ಇಜ್ಜಿ ನನ್ನ ದೆಪ್ಪೋಡು ಸಾನದೆ ದೂರ ತೋಟ ಉಂಡು ಇದು ಇಲ್ಲ ಕುಟುಂಬದ ಮಾಮನೆಲ್ಲಿ ಅಜ್ಜಿ ಇಲ್ಲ ಅಜ್ಜಿ ತೆಜ್ಜರು ಮಾಮನೆಲ್ಲಿ ಮಾಮನೆಲ್ಲಿ ಅಜ್ಜಿ ಇಜ್ಜಿರುತ್ತೆ ಅಂಚ ಹಂಗೆ ಮಾಮನೆಲ್ಲ ಕುಟುಂಬದಲ್ಲಿ ಮಾತಾಡ್ನಲ್ಲ ಮೈಜ್ಜೇರು ಪೂರ ನನ್ನ ಬರೋಡು ಅವನ ಮಗಳು ಪೂರ ಬರೋದಿಲ್ಲ ಅವರಿಗೆ ಕಾಡ್ದ ಲೆಕ್ಕನೆ ಖುಷಿ ಆಗ್ಬೋದು ಮಾತ್ರ ಇಲ್ಲಿಜ್ಜಿ ಕಾಡು ಅಂತಾರ ಜಾರುಂಡು ಮತ್ತೆ ಬೂರ್ದು ಫ್ರೆಂಡ್ಸ್ ಒಂದೇ ಚೀಲ ಅತ್ತೆ ನೆಲ್ಲೆ ಮಡಲ್ ಮೊಡೆ ಒಂದಿಲ್ಲ నీకు కొత్తుందా
నీకు వస్తుంది ఇవే ಹಾಯ್ ಫ್ರೆಂಡ್ಸ್ ಏನು ಚೋಲಾರು ಮಾತಿರಲ್ಲ ಇನಿ ಇಂಕ್ಲ ಕುಟುಂಬದಡೆಗೆ ಬಲ ಸೆರೆವೈದ ಕುಲಕ್ಲೆಗ್ ಮಾಮುನವಲು ನಡುವಲ್ಕೇಡು ಬೊಕ ಒಂದು ಗುಡ್ಡೆಡು ಒಂಜುಂಡು ಅಡೆ ಪೂರ ಪೋಯಿ ಬಲೆ ನಮ್ಮ ಮಾತೆಲ್ಲ ಫ್ರೆಂಡ್ಸ್ ಹಾಯ್ ಎಲ್ಲ ಮೆಗ್ದಿ ಮೋಕ್ಯದ ಮೆಗ್ದಿ ಅಲ್ಲ ಒಂದಿಲ್ಲ ಎಂಕ್ಲು ಗುಡ್ಡೆ ಅಯ್ಯೋ ಮಗ್ಗ ಎಲ್ಲಿ ನಮ್ಮ ಈತು ಬರ್ತು ನನ್ನ ಮೆಗ್ಗೆ ಬರ್ತೀನಿ ಬಲ ಕೋರಿ ಬತ್ತೊಂದು ಬಲ ಪಕ್ಕಾಲ ನನ್ನ ಮೆಗ್ಗೆ ಬರ್ತೀನಿ ಲೇಟಾನು ಬನ್ನಾಗ ಇದು ಮಾಮನಾರು ಪೇಟೆ ಏನಪ್ಪ ನಡುವಿ ಹಾಂ ಮಾಮ ಪೇಟೆ ಆಡ್ವೇರು ಬತ್ತಿನ ಸರಿಯಾಂಡು ಮಾಮೂ ನೆರ್ಪೆ ಅಂದು ಬಲ ಎನ್ನ ಚಿಕ್ಕಮ್ಮನ ಮಗ್ಗೆ ಬತ್ತೆ ಮೆಗ್ಗೆ ಅನ್ನ ಲೇಟಾണ് ಬನ್ನಾಗ ಇತ್ತನ್ನ ಮಾಮು ನೆರಡುಂಡ ಅಂದು ಮಾಮನ ಹಿಡ್ದು ഞാൻ വർഷമല്ല മിത്ത് പോപ്പേ അടേക്ക് രാഹുലിക്കാണ് കല്ല് അടേക്ക് ഏപ്പല പോപ്പേ ನಮ್ಮ ಎಲ್ಲಿಪ್ಪನಾಗ ಬರೋಂತನತ ಎಲ್ಲಿಪ್ಪನ ಸೋಕಾವಂತನು ಫ್ರೆಂಡ್ಸ್ ಅಜ್ಜಿಲ್ಲಾಡು ಅಜ್ಜಿನಡೆ ಬರ್ಕೊಂಡು ದುಮ್ನಾನಿ ಬರೋದು ನಿತ್ತೆ ಅಂಕುಲು ಐದು ಪಕ್ಕ ಇತ್ತೆ ಮಾತ್ರ ಬೇಗ 2 ಗಂಟೆ ಅನ್ನಾಗ ಪೂರ ಅದು ಪೋದು ಹಾಪುಂಡು ಅಂಕುಲು ಅಂಡ ಇಲ್ಲ ತಲ್ಪಲ ಪೂರ ಕೋರಿ ಕಡ್ಪಾರ ಪೂರ ಉಂಡಾದೆ ಅಂಚ ಐಕ್ ಬೇಗ ಮಲ್ಪು ಅಂಚ ನಿಕ್ಲೆ ಅಲ್ಪದ ಪಾಡ್ವೆ ಬೂತು ಬಲಸನದ ಪೂರ ವೀಡಿಯೋ ಮಲ್ಪೆ ಇದು ಅಲ್ಪ ಹತ್ತ ಅಂದು ಮೂಲೆನಾ ಕಲಿ ಇದು ಯಾಕೆ ಕುಡಿಯುವಂತ ಯಾಕೆ ಅಲ್ಲೇ ತರದಲ್ಲಿ ಯಾವ ಅಧಿಕಾರ ಕೊಡುವ ನಮ್ಮ ದೈವ ಕಲಿಕೆ ಬಂದಿರುವ ತುಂಬ ಕುಡಿಯುವ సంతోషమైన స్వీకార మన్పాటుకొరదు ఇక కోలడు నుడి పరవడు గడి అంటే చూపించిన లేసిన మన్పాటుకొరల వంటి స్వామి
ಆಟಿ ದಗ್ಗೆ ರಾವು ಗುಲಿಗಾಗ ಆಂಡ್ರ ನಾನು ಪೂರ ಪೋಪು ಗುಡ್ಡೆ ಪೋದು ಬಲಸಲು ಬತ್ತ ಬನ್ನಾಗ ಬರ್ಸಿತ್ತಂದು ವಿಡಿಯೋ ಅಂತಾರೆ ಆಯ್ಜಿ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಅಂದ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಕೂಡ ಮಲ್ಪಲೆ ಬೊಕ್ಕ ಏರ್ ಪೂರ ಯೂಟ್ಯೂಬ್ ಒಂದುಲ್ಲಾರು ಎನ್ನ ಹಾಕಿ ಪೂರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಾಯ್.